Banana milk shake. And her gold is not enough. She's a diamond, I'm the rough. ಬಂಧುಲೆ ತಿಗಲೆ ಇತ್ತಿನಾಯಗ್ ತಿಬರಾಯಣ. ತುಳುವೆರ್ನ ಕೋಲ, ನೇಮ, ಜಾತ್ರೆಲೆಡ್ ತಿಬಾರ್ ಕೊಡಮಣಿತ್ತಾಯಗ್ ಸುರುತ ಪಂತೆ ಉಂಡು. ಉಂದೆನ್ ವಾಡಿಕೆಡ್ ತಿಬಾರ್ ಕೋಲ, ಕೊಡಮಣಿತ್ತಾಯನ ಜಾತ್ರೆ ಇಂಚ ಪನ್ಪೆರ್. ತಿಬಾರ್ದ ಕೊಡಮಣಿತ್ತಾಯ ರಾಜಂದೈವ ಆದಿಶಕ್ತಿನ ಅಂಶ. ಇತಿಹಾಸದ ಪುರಾಣದ ಪ್ರಕಾರ ದುರ್ಗೆ ಬೊಕ ಈಶ್ವರ ದೇವೆರ್ ಕಾಡ ಸಾದಿಡ್ ಸಂಚಾರ ಮಂತೊಂದು ಪೋನಗ ಅಕ್ಲೆನ ನಡುಟು ಒಂಜಿ ಶಕ್ತಿ ಪುಟ್ಟುಂಡು. ಜನಕುಲು ತಿರ್ಗೊಂದು ಇಪ್ಪುನ ಆ ಶಕ್ತಿನ್ ಮಂತ್ರವಾದಿ ಮೂಲಕ ಒಂಜಿ ಕೊಡಪನಡ್ ಬಂದ್ ಮಂತುದು ಮಹಾವೀರ ಗಂಗೆ ಪನ್ಪಿನ ತುದೆಟ್ ಬುಡ್ಪೆರ್. ಅಂಚ ಆ ಕೊಡಪನ ಪಂಡ ಕುಂಬ ಬೇರಿಂಜ ಪನ್ಪಿನ ಅರಸ್ತಾನ ಮಂತೊಂದಿತ್ತಿನ ಒಂಜಿ ಜೈನ ವಂಶಗ್ ತಿಕ್ಕುಂಡು. ಆ ಕುಂಬನ್ ರಾತ್ರಿ ಪೊರ್ತುಡು ಬಾಯಿ ದೆಪ್ಪುನಗ ಐಡ್ದ್ ದೈವ ಪಿದಯಿ ಬರ್ಪುಂಡು. ಐಕ್ ಕುಂಬಕಂಟಿನಿ ಪಂದ್ ಪುದರ್ ದೀಯೆರ್. ಅವ್ವೇ ಕೊಡಮಣಿತ್ತಾಯ ಆಪುಂಡು. ಅಂಚೆನೆ ತುಳುವೆರೆಗ್ ತಿಬಾರ್ ನೀರ್, ಮಣ್ಣ್ ಅಮೃತ ಶಕ್ತಿ ಆದ್ ತೋಜಿದ್ ಬರ್ಪುಂಡು. ಮುಲ್ತ ಸತ್ಯದ ಉಗ್ಗೆಲ್ದ ನೀರ್ ತೀರ್ಥ ಅವೆನ್ ಪರಿನಕ್ಲೆಗ್ ನಾಗದೋಷ, ಚರ್ಮಯೋಗ, ಉಬ್ಬಸ, ನರದೋಷ, ದೃಷ್ಟಿದೋಷ ಇಂಚಿತ್ತಿನ ಆರೋಗ್ಯ ದೋಷಲೆಗ್ ತಿಬರ್ದ ನೀರ್ ತೀರ್ಥ ಬೊಕ್ಕ ಪ್ರಸಾದ ಆರೋಗ್ಯ ಕೊರ್ಪುಂಡು ಪನ್ಪಿನ ನಂಬೊಲಿಗೆ ತುಳುವೆರ್ಡ ಉಂಡು. ಈ ರೋಗ ಇತ್ತಿನ ಬೊಳ್ಳಿ ಪರಕೆ, ತುಲಾಭಾರ, ಕಂಚಿಲ್ ಸೇವೆ, ಮಡಸ್ಥಾನ ಸೇವೆಲು ತಿಬಾರ್ ಕ್ಷೇತ್ರಡ್ ಮಲ್ಲ ಮರ್ದ್. ಬೊಕ್ಕ ತುಳು ಭಾಷೆಡ್ ಉಡ ಉಬರ್ ಪಂಡ ಉಬ್ಬು, ತಿಬರ್ ಪಂಡ ಚೀಪೆ ಪನ್ಪಿನ ಅರ್ಥ ಉಂಡು. ಬಂಧುಲೆ ಇನಿ ಕೃಷಿ ಭೂಮಿ ನಾಶ ಆಪಿನ ಪೊರ್ತು, ಕುಟುಂಬ ಸಂಬಂಧಲು ಕಡಿಯೊಂದಿಪ್ಪುನ ಪೊರ್ತು, ಅರಿ ಮರಿಯಾದ್ ಚುಚ್ಚುನ ಪೊರ್ತು, ಮನುಷ್ಯ ಧರ್ಮಗ್ ಕುಂದೆಲ್ ಬರ್ಪಿನ ಪೊರ್ತು. ಅಂಚ ಆಂಡ ಒಂಜಿ ನೆನೆಪು ದೀಲೆ ಏಪ ಮುಟ್ಟ ತಿಬಾರ್ ಕೊಡಮಣಿತ್ತಾಯ ನಂಬಿನ ಸತ್ಯದ ದೈವೊಲೆನ ಕಲೆ ನಿಲೆ ನಮ್ಮ ಮಿತ್ತುಂಡ ಆನಿ ಮುಟ್ಟ ನಮ್ಮ ಮಿತ್ತ್ ತತ್ತಾರ್ ಬರಂದ್. ಅಂಚ ಎನ್ನೊಂಜಿ ಎಲ್ಯ ಸ್ಟೋರಿ ಯಾನ್ಲ ಬೇತೆಕಲ್ನ ಸ್ಟೋರಿ ಕೇಂದ್ ನಿಕ್ಲೆಗ್ ಪನೊಂದುಲ್ಲೆ. ಐಟ್ ದಾದಾಂಡ್ಲ ಪನೀತ್ ತಪ್ಪಿತ್ತ್ಂಡ ಪ್ಲೀಸ್ ಎನನ್ ಕ್ಷಮಿಸುಲೆ. ಅಂಚೆನೆ ಈ ವಿಡಿಯೋನ್ ಲಾಸ್ಟ್ ಮುಟ್ಟ ತೂದು ಎಂಜಾಯ್ ಮನ್ಪುಲೆ. ಮೂಜಿ ಆಜಿ ಏಳ್ ನಿಕ್ಕ್ ಏತ್ ತಿಕ್ಕಿನಿ ಒಂಜಿ 11. ಐಟ್ ಪತ್ತ್ ಉಂಡು ಬೊಕ್ಕ ಒಂಜಿ ತರೆಕ್ ದೀತತ. ಹಾ ರಾತ್ರೆ ಗೊತ್ತಾಪುಜಿ, ಪಗೆಲ್ ಆತ್ ರಶ್ ಉಪ್ಪುಜಿ, ಕತ್ತಲೆಗ್ ರಶ್ ಉಪ್ಪುಜಿ. ಅನಿತ ವನಸುಗ್ ಬೋಡು ಕೈ ಮುಗಿದು ಬತ್ತ್ ವನಸುಗ್ ಮಾತ ಪೂತ ಮಾತ. ರಶ್ ಸೀದಾ ಪೋಪೆನಿ. ಏರ್ 50 ರೂಪಾಯಿ ಇನ್ನು ಮಾತ ಎಲ್ಯ ಬಾಜನ ನೆಕ್ಕ್ಲ 50 ರೂಪಾಯಿಗೆ ಮಾತ. ನಮ್ಮ ಶೋರೂಮ್ ನಡಿ ಎನ್ನ ಕುಜಲ್ ಪೋಂಡ ಮುಟ್ಟಾಡು. ಮುಟ್ಟದ ಬಲ ಅವೇನು ವಿಡಿಯೋ ಬಂದುಡು. ದಾದ ಬಂದು ಅಂಚ. ಎನ್ನ ಕುಜಲ್ ಶೋಕ್ ಉಂಡಿಗೆ ಐಟೆ ಅಕ್ಲೆ ದಾದ ಪನ್ಪಿನಿ ಕುಡೊಂಜಿ ಬುದಾರು. ಎಂಚಿನ ಪನ್ಪೇರು? ನೀವು ದಾದನ ಮಂಗಳಮುಖಿನಕ್ಲೆಗೆ ಅಲ್ಲಿ ಯಾರು ಐಟೆ ಮಂಗಳಮುಖಿನ ಪಂಡೆ ಎನ್ನ ಹೇರ್ ಸೋಕು ಹೆಂಗೆ ಖುಷಿ ಆಯ್ತು. ಮುಲ್ಪ ಲೈನ್ ಉಂಟು ನಮ್ಮ ಮನಸ್ಸಿಗೆ ಅಡೆ ಮುಟ್ಟ ಉಂಡು. ವೈಟ್ ರೈಸ್ ಸಾರು ಉಪ್ಪಡು ಬೊಕ್ಕ ನತ್ತಂದಿತ್ತಿನ ಮುಂಚಿನ ಒಂಜಿ ಉಂಡು ಮುಲ್ತ ಪ್ರಸಾದ. ಎನ್ನ ಫೇವರೇಟ್ ಒಂದು ಸಾಂಬಾರ್. ಪೀಸ್ ಏತ್ ವೆರೈಟಿ ಉಂಡು ಆತ್ ವೆರೈಟಿ ಉಂಡು. ಏತ್ ಗಂಟೆ? ನಾಲ್ಕು ನೂದುಗೆ. ನಾಲ್ಕು ನೂದ. ನಾಲ್ಕಕ್ಕೆ ನೂರು, ಇದಕ್ಕೆ ಎಷ್ಟು? ಅಂಚನೆ ತೋಜೊಂದುಲಲ್ಲ. ಬತ್ತುನ ಲೈಟಿಂಗ್ಸ್ ಮಾತ ಬಾರಿ ಶೋಕ್ ತೋಜು ಆತ. ಚಪ್ಪಲ್ ಮಾತ ಕೀ ಚೈನ್. ಕೃಷ್ಣ, ಶಿವ, ಗಣಪತಿ ಮಸ್ತ್. ಏತ್ ಸ್ವೀಟ್ ತುಂಬ. ಕುರ್ಲಾರಿ ಬೋಡಾಯಿನ ತುಂಡದು ಸ್ವೀಟ್. ಸರಿ, ನಮಕ್ ಆಂದು ಸೂಕುದು ಕಾಜಿ ಉಂಡದ. ಏತ್ ಸೂಕ್ ಸೂಕುದು ಉಂಡದ. ಏತ್ ಕಲರ್ ಕಲರ್, ವೆರೈಟಿ ವೆರೈಟಿ ಪೂರ ಬ್ಯಾಂಗಲ್ಸ್, ನೇಲ್ ಪಾಲಿಶ್. ಇಂದುಲ ಕ್ಲಿಪ್ಪ ಬಾರಿ ಶೋಕುಂಡದ. ಗೋಲ್ಡ್ ಅಂಡ್ ಸುಲ್ತಾನ್ ಕಲರ್ ಉಂದು ಅತ. ಸಿಲ್ವರ್ ಹಾರ್ಟೆಡ್ ಕ್ಲಿಪ್, ಸ್ಟಾರ್ ಕೆಲವು ಹೌದಾದ. ಇಂದು ದುಂಬು ದುಂಬುದತ ಮಾತಾಡೋದು. ಸೂಡಿ ಮಾತ ಪಾಡ್ದು ಇಂಚ ಪಾಡುವೆರ ತಡೆಗೆ. ಡಿಫ್ರೆಂಟ್ ಅತ, ಬಾರಿ ಸ್ಟೈಲ್ ಉಂಡತ. ದುಂಬು ಮಾತ ಎಲ್ಲಿ ಉಪ್ಪುನಗ ಅಂದು ಮಾತ ಬಾರಿ ಇಂಕ್. ಏತ್ ಸೋಕ್ ಸೋಕುದ ಪೂರ ಉಂಡು. ಬ್ರಾಸ್ಲೆಟ್. पानी सोलो थे ना बोलते। हाँ। ಬ್ರಾಸ್ಲೆಟ್. ಚೈನ್ ಓದತಣ್ಣ ಆಂಟಿ ಇಂದುವಾ. ಓಡ ಆಂಟಿ. ಹಾ, ಅಲ್ಪನಾ? ವಾ, ಇಂಚಿನ ಪಿನ್ನುಡ ಇಂದು ನಮ್ಮ ಇಂಚ ದೆತ್ತೊಂದು ನಮಕ್ಲ ಒಂಜಿ you pin ಇತ್ತಿನ ಕಾಂತವರು. ಚಿದ ಇಡೀ ಸೆಟ್ ಉಂಡು. ವಾ, ನಮ್ನದು ವಾಚ್ ಬೋಡು ಆತು. ಏತ್ ವಾಚ್ ಇಡೀ ಕುಡ್ಲದ ಇಡೇ ವೈದಿನ ಅದನ್ನ ವಾಚಿದ. ಮಾರಿ ಕ್ಯೂಟ್ ಉಂಡು ಮಾರೆ. ಏತ ಈತೆಲ್ಲ ಜೂ ಅಪ್ಪುಣ. ಏತ ಮಾರಿ ಕ್ಯೂಟ್ ಉಂಡದು. ಸರ್ಬತ್ ತೊಂಡ ಅಮ್ಮನಕ್ಲು ಬಚ್ಚಂಗ ಇದೆ ತೊಂಡೆ. ಬನಾನಾ ಮಿಲ್ಕ್ ಶೇಕ್ ಇದು ನಮ್ಮೆಲ್ಲದ ಬಾರಡೆ ಆತಿನಾನೆ ಬನಾನ. ಅಂಚ ಅಡೆಗೆ ಅವನ ಒಂಜಿ ಹಾಳಾಪಿನ ಬೊರ್ಚಿ ಬಂದು ಮಿಲ್ಕ್ ಶೇಕ್ ಮಂತೀನಿ. ನೆತ್ತ ರೆಸಿಪಿ ಅನ್ ಸಪ್ರೇಟ್ ಶಾರ್ಟ್ಸ್ ವೀಡಿಯೋಡ್ ಪಾಡುವೆ. ಇದು ಕೋಲ್ಡ್ ಇಜ್ಜಿ, ಒಂತೆ ಫ್ರೀಸರ್ಡ್ ದೀದ್ ಒಂಚೂರು ಕೋಲ್ಡ್ ಆದ್ ಪರಡು ಎಡ್ಡೆ. ಯಾನ್ ಕುಡುಪು, ಸಾರಿ, ಶಿಬರೂರುಗ್ ಪೋದು ಬತ್ತುದಿತ್ತೆ. ಒಂಜಿ ಅರ್ಜೆಂಟ್ ಗ್ರಪ್ಪಗ್ ಒಂಜಿ ಕಜಿಪು ಆವಡತೆ. ಸೊ ರಡ್ಡ್ ಟೈಪ್ದ ದಾಲ್ ಪಾಡ್ದೆ, ಒಂಜಿ ಆರೆಂಜ್ ಬೊಕ್ಕ ಒಂಜಿ ಎಲ್ಲೋ. ಐಕ್ ಒಂತೆ ಈತ್ ಪುಳಿ ಪಾಡುವೆ. ಬೊಕ್ಕ ಒಂಜಿ ಎಲ್ಯ ತುಂಡು ಬೆಲ್ಲ. ಬೊಕ್ಕ ಒಂಜಿ ಚೂರು ಮಂಜಲ್ ಪಾಡ್ದ್ ಫಸ್ಟ್ ಉಂದುನು ಒಂಜಿ ಕುಕ್ಕರ್ಡ್ ದೀಕ ಒಂಜಿ ರಡ್ಡ್ ಮೂಜಿ ವಿಸಿಲ್. ಐರ್ದ್ ಬೊಕ್ಕ ಆ ಗ್ಯಾಪ್ ಒಂಜಿ ರಪ್ಪ ರಪ್ಪ ತರಕಾರಿನ್ ಮೂರುವೆ. ಸೌತೆ ದೀತೆ ಬೊಕ್ಕ ಕ್ಯಾರೆಟ್ ಬಟಾಟೆ ರಡ್ಡ್ ಟೊಮೆಟೊ ಬೊಕ್ಕ ಒಂಜಿ ಒಂಜಿ ನೀರುಳ್ಳಿ ರಪ್ಪ ರಪ್ಪ ಮೂರೊಡು ಬೊಕ್ಕ ರಪ್ಪ ರಪ್ಪ ಕಜಿಪು ಮನ್ಪೊಡು. ಎಂಕೊಂಜಿ ದಾದನ ಮನಸಾಂಡ್ ಸಾಂಬಾರ್ ಪೊಡಿ ಆನೆ ಮನ್ಪುವೆ ಪಂಡುದು ಒಂತೆ ಕೆಂಪು ಮುಂಚಿ ಬೊಕ್ಕ ಸಾಂಬಾರ ಒಂತೆ ಜೀರಿಗೆ ಉದ್ದಿನ ಬೇಳೆ ಉದ್ದಿನ ಬೇಳೆ ಪಾಡ್ರೆ ಇಜ್ಜಿ ಮೆರೆಗ್ ಆಪ್ರೇಷನ್ ಆತುಂಡತೆ ಆಂಡಲ ಒಂತೆ ಪಾಡಿ ಪೋಡ್ದು ಪೋಡ್ದು ಬೊಕ್ಕ ಒಂಜಿ ಒಗ್ಗರಣೆ ಸೊಪ್ಪು ಉಂದುನು ಒಂತೆ ಎಣ್ಣೆಡ್ ಫ್ರೈ ಮಂತುದು ಪೊಡಿ ಮಂತುದು ಬೊಕ್ಕ ಸಾಂಬಾರ್ಗ್ ಪಾಡ್ಗ ತೂಕ ಎಂಚ ಆಪುಂಡು ಪಂದ್. ದಾಲ್ ಈತ್ ಬೆಯ್ದುಂಡು ನಮ್ಮ ಅಮಸರದ ರೆಸಿಪಿ ಸೌತೆ ಪಾಡ್ಗ. ಟೊಮೆಟೊ ಕ್ಯಾರೆಟ್ ಬಟಾಟೆ ಈರುಳ್ಳಿ ಬೊಕ್ಕ ಸಾಂಬಾರ್ ಪೊಡಿ ಕಡೆತನತೆ ಆಮೇಲೆ ಮಿಕ್ಸ್ ಒಂತೆ ಉಪ್ಪು ಉಂದೆನ್ ಮಿಕ್ಸ್ ಮಂತುದು ಉಂದುನು ಒಂಚೂರು ಬೇಯರೆ ದೀಕ ಒಂಜಿ ರಡ್ಡ್ ಮೂಜಿ ವಿಸಿಲ್ ದೀಕ. ಒಂಜಿ ಕುಕ್ಕರ್ಡ್ ಸಾಂಬಾರ್ ದೀತೆ, ಒಂಜಿ ಕುಕ್ಕರ್ಡ್ ನುಪ್ಪು ದೀತೆ. ರಪ್ಪ ನಮಕ್ ಇತ್ತೆ ಬಯ್ಯಗ್ ವನಸ್ಗ್ ಆವೊಡತೆ ಅಂಚ ರಡ್ಡ್ಲ ಕುಕ್ಕರ್ಡ್ ದೀದ್ ಫಟಾಫಟ್ ಬೇಲೆ ಆವೊಡು. ಸಾಂಬಾರ್ ರೆಡಿ ಆಂಡ್ ಒಗ್ಗರಣೆ ದೀದ್ ಅನಿತ ಹಪ್ಪಳ ಕಾಯ್ಪುಗ ಬೊಕ್ಕ ಹಪ್ಪಳ ಸಾಂಬಾರ್ ಹಪ್ಪಳ ಬೊಕ್ಕ ಬುಡ್ಚಿ ಮನ್ಪೊಡು ಇತ್ತೆ ಬುಡ್ಚಿ ಬೊಕ್ಕ ಈ ಮೂಜಿ ಕಾಂಬಿನೇಷನ್ ಸೂಪರ್ ಅತೆ. ಸೊ ಎನ್ನ ವೀಡಿಯೋ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. Take care, bye, good night.